హాయ్ రాజ్ కుమార్ అన్న, గుడ్ మార్నింగ్. ఏం చెల్లారు చాండి ಬರ್ಸ ಬರೋದುಂಡತೆ ಹಾಯ್ ಕೃಷ್ಣಣ್ಣ, ಹೇಗಿದ್ದೀರಾ? ಚಾ ಪರಿಯ ಅಂದೆ ದಾದ ತಿಂಡಿ ಕೃಷ್ಣಣ್ಣ, ದಾದ ತಿಂಡಿ ಬರ್ಸತೆ ಜೋರು. ಹಾಯ್ ರಾಜಣ್ಣ, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಿದ್ದಾರೆ ಕೃಷ್ಣಣ್ಣ. ಬರ್ಸ ಜೋರುಂಡು ಮುಲ್ಪ ಅಂದಿ ಮುಲ್ಪಲ್ಲ ಜೋರುಂಡು ಬರ್ಸ. ಮುಲ್ಪ ಬರ್ಸಜ್ಜಿ ನೀರು ಮಾತ್ರ ಅಂದ ಒಲ್ತು ನೀರು ಬೂರ್ನು ಇರ್ದಾದೆ ಪಂಪು ಅನ್ ಹೊಲ್ದಾರ. ಭಟ್ರೆ ನಮಸ್ತೆ ಅಂತ ರಾಜ್ಕುಮಾರ್ ಅಣ್ಣ. ಬನ್ನಿ ಬನ್ನಿ ಗೈಸ್, ಕಮೆಂಟ್ ಹಾಕಿ. ರಾಜ್ಕುಮಾರ್ ಅಣ್ಣ ಎಂತ ತಿಂಡಿ? ಕೃಷ್ಣಣ್ಣ ಎಂತ ತಿಂಡಿ? ಎಂಕ ದೋಸೆ ಇರಗದಾದೆ ಎಂಕ ಉಂದಿ ಗುಂಡ ಗುಂಡ ಗುಂಡಾಡಿ ಗುಂಡ ಅವು ಇತ್ತಂಡು ಗುಂಡ ಎತ್ತಂಡು. ಬರ್ಸೋಡು ಈರ್ ಪಾತ್ರನ ಕೇಂಜಿ ಕೇನುಜಾ ನನ್ನ ಕಲ್ಕೊಡ ಕೇನುಜ ಇಜ್ಜೋರ್ ಪಾತ್ರ ಒಂದಿಲ್ಲ. ಬಕ್ಕ ವಿಶೇಷ ನಮಕ್ ಉರ್ದು ದೋಸೆ ಚಟ್ನಿ ಅಂದೆ. ಬನ್ನಿ ಬನ್ನಿ ಗೈಸ್, ಮುದ್ದು ಪುಟ್ಟ ಬಂದಿದ್ದಾರೆ. ಹೌದಾ, ಯಾರವರು? ಹಾಗಂದ್ರೆ ಯಾರು? 3 ಲೈಕ್ ಆಯಿತು, ಕಮೆಂಟ್ ಹಾಕಿ. ಫಸ್ಟ್ ರಾಜ್ಕುಮಾರ್ ಅಣ್ಣ ಬಂದದ್ದು ನನ್ನ ಲೈವ್ಗೆ. ಉದ್ಘಾಟನೆ ರಾಜ್ಕುಮಾರ್ ಅಣ್ಣನವರಿಂದ ಅಲ್ವಾ? ನೆಕ್ಸ್ಟ್ ಕೃಷ್ಣ ಅಣ್ಣ, ಇನ್ನು ನೆಕ್ಸ್ಟ್ ಯಾರು ಬರ್ತಾರೆ? 3ನೇಯವರು ಯಾರು? ಕಾರ್ಕಳದ ಮುದ್ದು ಪುಟ್ಟ. ಹೌದಾ, ಓಕೆ ಓಕೆ, ಮುಂದುವರಿಲಿ. ಎಂಥ ಮಳೆ ಮಾರೆ. ಬನ್ನಿ ಬನ್ನಿ ಗೈಸ್, ಕಮೆಂಟ್ ಮಾಡಿ ಅಲ್ಲ. ಅವರೇ ಇವರು ಮುದ್ದು ಮುಖದ ಮುದ್ದು ಪುಟ್ಟ ಅಲ್ವಾ ಭಟ್ರೆ? ಹೌದಾ? ಮತ್ತೇನು ವಿಶೇಷ? ಊರಿನ ಹೆಸರು ಹೇಳಬೇಕಾ? ಕೃಷ್ಣಣ್ಣ, ನಿಮಗೆ ಅದೆಲ್ಲ ಬೇಕಾ? ಸುಮ್ಮನೆ ಇರಿ ಮಾರು, ನೀವೊಂದು ಎಂತಾನೆ. ಹೌದು ರಾಜಣ್ಣ ಅಂತ ಹೇಳ್ತಿದ್ದಾರೆ ಕೃಷ್ಣಣ್ಣ. ಸೈಲೆಂಟ್ ಪರ್ಸನ್ ಅವರೇ ನಮಸ್ತೆ, ಲೈಕ್ ಕೊಟ್ರಾ? ಥ್ಯಾಂಕ್ ಯು, ಬಾಯ್ ಅಂತ ಹೇಳ್ತಿದ್ದೀರಾ. ಬಾಯ್ ಬಾಯ್. ಹತ್ತುರುಡು ಬರ್ಸ ಉಂಡೆ. ಹಾಂ, ಇಡೀ ಕಾರ್ಲಡೆ ಬರ್ಸ ಉಂಡಿ ರಾಜ್ಕುಮಾರ್ ಅಣ್ಣ. ಇಡೀ ಕಾರ್ಲ ಹತ್ತು ಬೇತ ಕಡೆ ಎಲ್ಲ ಬರುತ್ತೆ. ಬೊಕ್ಕ ಕಾರ್ಲಾಡ್ ಮಾತ್ರ ಬರ್ಸನೆಂದು ಕೇಂಡಾರಡ ಐಕ್ಲಾನ್ ಆನ್ಸರ್ ಮಾಡ್ಕೊಡ. ಸಂಪತಣ್ಣ ಹಾಯ್ ಹಾಯ್, ಎಂಚೊಲ್ಲರು ಸಂಪತಣ್ಣ? ಚಾಂಡೆ ಚಾಂಡೆ ದಾದಿ ತಿಂಡಿ ಮುದ್ದು ಪುಟ್ಟ ಗುಂಡ ಏತು ತಿಂಡರು. ಗುಂಡ ಒಂದು ಗುಂಡವನ್ನು ತಿಂದು. ಭಟ್ರೆ ಅಜೆ ಕಾರ್ಡ್ ಎಂಚ ಬರ್ಸ? ಅಜೆ ಕಾರ್ಡ್ ಬರ್ಸ ಗಟ್ಟಿ ಗಟ್ಟಿಗೆ. ಟೆನ್ ಇರ್ನ ಮಂಡೆ ಇರ್ನ 10 ಈಡ್ ತಿನ್ಪು ಜ್ಞಾನತ್. ಬನ್ನಿ ಬನ್ನಿ ಗೈಸ್, ಕೋಡ ಲೈವ್ ದಾಯ ಬೈಜರು ಪಾತರುಚ್ಚಿರು. ಕೋಡ ಲೈವ್ದ ನೋಟಿಫಿಕೇಶನ್ ಬಂದಿಲ್ಲ ಸಂಪತಣ್ಣ.
ಅಜಯ್ ಕಾರ್ಡ್ ಜೋರುಂಡು ಬರ್ಸ ರಾಜಣ್ಣ ಅಂದ ನೀರತೆ ನಮ್ಮನ ಊರುಡ್ಲ ಜೋರು ಬರ್ಸ ಬಟ್ರ ಅಂದ ಕಾರ್ಲಾಡ್ ಜೋರುಂಡು ಏರೆಗ್ ಏರೆಗ್ ಸಂಪತಣ್ಣ ಕೋಡೆ ಜಂಜಿ ಪತ್ತರಗೆ ಪೋತೀನಿ ಇಜ್ಜಿ ಜಂಜಿಲಜ್ಜಿ ಪಂಜಿಲಜ್ಜಿ ಇರಗದಾದ ತಿಂಡಿ ಎಂಕೋ ಗುಂಡ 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 ಇತ್ತಂಡು ಶವರ ಮೋಡ ಪೋಲ ದೊಂಬು ಬಲ ದೊಂಬು ಬಲ ದೊಂಬು ಬಲ ಒಡೆಪೋಯರ್ ಪೂರ ಉಲ್ಲಾರ ಜೆತ್ತರ ಗುಂಡ ಎಸ್ ಗುಂಡ ಗುಂಡ ದಾದ ಗುಂಡ ಗುಂಡ ಅಡ್ಡಿ ಒಂಡೆ ಗುಂಡ ತಿಂಡಿ ನೀರು ದೋಸೆ ಪೂರ ಉಂಡುತ್ತಲ್ಲ ಅಂಚೆನೆ ಗುಂಡ ಗುಂಡಾಡಿ ಗುಂಡ ಅಜ್ಜನ ಮನೆಗೆ ಹೋದ 10 ಲಾಡು ತಿಂದ ಹೊಟ್ಟೆ ನೋವು ಎಂದ ಅವುಂಡತೆ ಸಾಂಗ್ ಜೋಕ್ಲೆ ಬಳ್ಳ ಬರ್ಸ ಬರಡ್ ದೇವರೇ ಬೊಡ್ಚಿಯೇ ಕೃಷ್ಣಣ್ಣ ಇರೆಗ್ ದಾನೆ ಇರೆಗ್ ಎನ್ನ ಕಷ್ಟ ಅರ್ಥ ಆಪುಚಿ ಪಾಪಿಲ್ ಪುರ ಒಲ್ತು ಪುರ ಬರ್ಪನ ದೇವರೇ ಬನ್ನಿ ಬನ್ನಿ ಗೈಸ್ ಯಾರಿದ್ದೀರಾ ಕಮೆಂಟ್ ಹಾಕಿ ಫೋನ್ ಅಂದು ಅಲಕ್ಕ ಫೋನ್ ಬೊಲ್ಲಡು ಪೋಡು ಪೋಡು ಏರಿ ಬೊಲ್ಲಡು ಹೋಗುದು ಸಂಪತ್ತಣ್ಣ ಏರ್ ಪೋಡು ಬೊಲ್ಲಡು ಪಾಪಯ ಬಾ ಬೊಕ ಪಾಪ ಅಂದೆ ಬೊಕ ಜೋರ ಪಾಸಿಚ್ಚನ್ನು ಕೋಡೆ ಉಬ್ಬೆರ್ಗುದ್ದರ ಪೋತ್ತೆರು ಮುದ್ದು ಕತ್ತಿ ಬತ್ತಂದು ತೋಟದ ಬರೀಟ್ ಇತ್ತೆರು ಬಟ್ರೆ ಕತ್ತಿ ಅರೆಡ್ದು ಮಲ್ಲ ಇತ್ತು ನ್ಯಾಂತು ಎಂದ ಅಂದೆ ರಾಜ್ಕುಮಾರ್ ಅಣ್ಣ ಇರ್ದು ಯಾರು ಇರು ಸಾರಿ ಗುಡ್ ಗುಡ್ ಇರ್ನ ಕಷ್ಟ ಅದು ಇರು ಉಲಾಯತ್ತೆ ಬೇಲೆ ಉಲಾಯಿ ಬೇಲೆ ಅಂದಿ ಬೇಲೆ ಉಲಾಯೆ ಜನ ಮಾತ್ರ ಪಿದ ಹಿಂಡಿತ್ತು ಜನ ಉಲಾಯಿ ಪೋತುಜಿ ಜನ ಪಿದ ಹಿಂಡು ಅಂದ ರಾಜಣ್ಣಗೆ ಏನೊಂದಿರ್ಲೇರು ಅಂದಿಗೆ ರಾಜಣ್ಣ ತೂತೇರಿಗೆ ಟೀಚರ್ ನಮಸ್ತೆ ಇತ್ತ ಬರ್ಪನೆ ಅಂದೆ ಶನಿವಾರ ಅಂದ ದಾನೆ ಪಿದೈ ಬರ್ಸತಿ ಅಂಚೆ ಪಿದೈ ಕುಲ್ದು ಬೊಕ್ಕ ವಿಶೇಷ ಬನೋಡಿ ಸಂಪತ್ತಣ್ಣ ಏರ್ ಟೀಚರ್ ಅವ ಅಂಗನವಾಡಿದ ಟೀಚರ್ ಏತು ಮೀನು ತಿಕ್ಕೊಂಡು ಮೀನು ಒಂಜೆ ತಿಕ್ಕಿನಿ ಅವಿ ಇರೆಗು ಇರ ಕರ್ಮ ಸಂಪತ್ತಣ್ಣ ಇರ ಮಂಡೇ ಬಾಡಬೇಕಿಲ್ಲ ಯಾನಂದಿ ದಾದನ ಧೈರ್ಯ ಮತ್ತೆ ಪೋಡಿಂದು ಕುಲ್ದೆ ಮಾರಿ ಪಾಪಿಲ್ನಿಗೆ ಅಂತೇಳಿ ಏನೇನು ಬಂದಿಲ್ಲ ಸ್ಕಿಪ್ಪು ಒಲಾಯಿ ನೀರು ಬೈದಿಲ್ಲ ಒಲಾಯಿ ನೀರು ಬೈಜಿ ನೀರು ಬಂದಿಲ್ಲ ಕೃಷ್ಣಣ್ಣ ಬಿಲ್ಡಿಂಗ್ ತೂನಗನ ಪೋಡಿಕ್ಯಾಪು ಒಲಾಯಿ ಹೊಡಬು ಕತ್ತಲ ಅದುಂಡತೆ ಬಿಲ್ಡಿಂಗ್ ತೂರ್ನಗನೆ ಪೋಡಿಕ್ಯಾಪು ಅಂಚ ವಿಷಯ ಓಡಿపోయారు ರಾಜ್ಕುಮಾರ್ ಅಣ್ಣ ಎದುರು
போடிந்த போல யாரும் எனக்காரன் என்ன ನಿಕ್ಕ ಲವ್ಲಲ್ಲಾರು ಯಾನ್ ಮೂಲುಲ್ಲೆ ಮಾರ ಸಂತೆಲಿ ಈತು ಬೊಲ್ಲ ಬರ್ಸಗ ಒಂಜೆ ಮೀನು ಬೈಜಿ ನನ ಬರೋಡು ಕೃಷ್ಣಣ್ಣ ಸಾರಿ ರಾಜ್ಕುಮಾರಣ್ಣ ಮೀನು ಬೈಜಿಗೆ ಮೀನು ಪಂಡು ಯಾನ್ ಒರಿಯೇ ಬೈದನು ನನ ಬರೋಡು ಪಂಡು ಅಂಚ ವಿಷಯ ನನ್ನ ಬರ್ಪುಣ್ಗೆ ಬೊಲ್ಲ ಬರ್ಸ ಬರಡು ಅದಗ ಬಲ್ಲ ಪಂಡು ಉಲ್ಲರತ ಪೋಯರ ಎನ್ನ ಭಾಷಣಗೆ ಎಂದು ಕುಡ ಬರ್ಸ ಬರ್ತನ ಸಂತೆ ಮೀನು ತಿಂದು ಮೀನ್ದಲೆ ಕಾತಿರುವುದು ಮೀನು ಏತು ತೋರೆಪ್ಪುಂಗೆ ಮುದ್ದು ಅಕ್ಕ ಮೀನು ಕಜಿಪ್ಪ ಸೆಂಟು ಪಾಡಂ ಪೋಲೆ ಮೀನು ಕಜಿಪ್ಪ ಅತ್ತಿ ಎಂಕ್ ಕೋಡೆ ತೆತ್ತಿ ಕಜಿಪ್ಪು ಇನ್ನಿ ಚಟ್ನಿ ಇತ್ತು ಒಂದು ಗುಂಡೆತ್ತಣದು ಚಟ್ನಿ ಅಂಚ ಅದು ತೆತ್ತಿ ಕಜಿಪ್ಪು ತಿಂಜ ಗುಂಡಗ ಚಟ್ನಿ ಗುಂಡಗು ಚಟ್ನಿ ಗುಂಡಕ್ಕೆ ಚಟ್ನಿ ಐಕ್ ಬೇತೆ ಪುದರ್ದಿಲ್ಲ ಅವು ಲೆಪ್ಪರ ಎಡ್ಡೆ ಅಪ್ಪಜಿ ದೋಸೆ ಪನ್ಲೆ ಒಯ್ಕಿ ಸಂಪತಣ್ಣ ದೋಸೆಗೆ ಏನಬೇಕ ಪುದರ್ದೀಪನು ಅವು ಪನ್ಲೆ ಐಕು ಬೇತೆ ಪುದರ್ದಿಲ್ಲ ಅವು ಮೀಂದ ಗುಂಡಗ ನುಂಗಲ್ ಮೀಂದ ಚಟ್ನಿಗೆ ಬಟ್ರ ಇರೆಗು ಪೋಡಿ ನುಂಗಲ್ ಮೀಂದ ಅತ್ತಿ ಇರ್ನ ಮಂಡೆ ರಾಜ್ಕುಮಾರಣ್ಣ ಬೆಲೆದಲ್ಪಲ್ಲರ ಅಂದು ಸಂಪತಣ್ಣ 100 ಶುರುವಾಡು ಇರ್ನ ಮಂಡೆ ನೆಟ್ವರ್ಕ್ ಅಲ್ಲ ಅಕ್ಕ ಪೋಂಡ ಇಜ್ಜಿಯೇ ನೆಟ್ವರ್ಕ್ ಹತ್ತು ಕಾಲ್ ಬರ್ತದೆ ಎಂಕ್ ಬಡ್ಚು ರಾಜಣ್ಣ ಅಂತ ಕೃಷ್ಣ ಅಣ್ಣ ಪಾಪಿರಣ್ಣ ಬಾಯಿಗಿಂಚ ಮಾಡ್ತೀರಿ ಕೇರಳ ಬರ್ಪುಜರಿಗೆ ನಾನು ಒರ್ತೆ ಫುಲ್ಲೋಣ ಅವು ಗಿರ್ಗಿಟ್ ತಿರ್ಗಿಲೆಕ್ಕ ತಿರ್ಕೊಂಡು ಹೋವಿ ರಾಜಣ್ಣ ಗಿರ್ಗಿಟ್ ತಿರ್ಗುನು ಬಾವೇ ಕಾಲ್ ಮಾಡ್ತೀನಿ ಅಜ್ಜರು ಸಂತ ಬರ್ಸ ಸೌಂಡ್ ಅಂದಿ ಬರ್ಸ ಜೋರ್ ಬರ್ಸ ಬಾವನ್ ಕೇಂಡವಲ್ಲ ಏರ್ ಅಜ್ಜರನ್ ಕೇಂದ್ರ ಸಂತೆ ಭಾರಿ ಬರ್ತೈತಿ ಇಂಚ ಬರ್ಸೋಂಡು ನೀರು ವಿನಯ್ ಅವರೇ ಹಾಯ್ ಗುಡ್ ಮಾರ್ನಿಂಗ್ ಭಾವನ ಚಾಂಡ್ಗೆನಾ ಚಾಂಡ್ ನೆಟ್ ಕರೆಕ್ಟ್ ಆಡಿ ವಿನಯ ಹೇಗಿದ್ದೀರಾ ಟೀ ಆಯ್ತಾ ನಿಮ್ದು ಕೋಪ ಎಡ್ಡೆ ತೋಜಿದಿರಗಿ ಏರಗಿಯ ಕೋಪ ನಂಗೆ ಕೋಪ ಇಲ್ಲ ಸಂಪತಣ್ಣ ನಿಮ್ಮ ಮಂಡೆಗೆ ಕೊಡ್ತೇನೆ ನೋಡಿ ಸಂಪತಣ್ಣನ ಮಂಡೆಗೆ ಒಂದು ಸುತ್ತಲ್ಲಿ ಗುದ್ವಾನ ಒಡೆ ಪೋಯರು ಪಾತಿರ್ಲಿ ಆರು ಪೊಸತ್ತದಾರು ದೂರ ಪೋಯರು
ಆಯಿತು ನಿಮಗೆ, ನಂದು ಕೂಡ ಆಯಿತು. ನನಗೆ ಇದು ಅದಕ್ಕೆ ಎಂತ ಹೇಳೋದು ಕನ್ನಡದಲ್ಲಿ, ಎಂತ ಹೇಳುದಾ ಹೇಳಿರಾ ಯಾರಾದರೂ? ಕೃಷ್ಣಣ್ಣ ಸಂಪತಣ್ಣ, ಅದಕ್ಕೆ ಎಂತ ಹೇಳೋದು ತಿಂಡಿಗೆ ಕನ್ನಡದಲ್ಲಿ? ಬಾವಾಗ ದಾದ ತಿಂಡಿಗೆ ತಿಂಡಿ ಏರಿಗೆ ಎಂಕು ಗುಂಡ ಇಡ್ಲಿ ಮಾಲ್ರೆ. ಪಾಪ ಅವ್ರಿಗೆ ಗೊತ್ತಿಲ್ಲ, ಅವ್ರು ನನಗೆ ಮಂಡಿಗೆ ಒಂದು ಕೊಡ್ತಾರೆ ನೋಡಿ. ನಂದು ಟೀ ಆಯ್ತಾಯ್ತಾ, ತಿಂಡಿ ಇತ್ತು, ಅದು ಕನ್ನಡದಲ್ಲಿ ಎಂತ ಹೇಳೋದು ಗೊತ್ತಿಲ್ಲ. ನಿಮ್ಗೆ ಎಂತ ತಿಂಡಿ? ಪಾತೆರ್ಲೆ ಎಂಕ್ ಪೋಡಿಗೆ ಹಾಕೊಂಡು ಅಂದ, ಪೋಡಿಗೆ ಹಾಕೊಂಡ ಪಾಪಯ್ಯ ಬಾಲೆಗೆ ಪೋಡಿಗೆ ಹಾಪುಂಗೆ. ಓ ಗುಂಡನಾ, ಹೌದೌದು ಗುಂಡ ಗುಂಡ ಗುಂಡ. ನಿಮಗೆ ಗೊತ್ತಾ? ಪುನೀತ್ ಅವರೇ ಹಾಯ್ ಹಾಯ್, ಹೇಗಿದ್ದೀರಾ? ಬಾವೆ ಎಂಚೊಲ್ಲೇರು ಆರು ಏರಿ ಬಾವಿ ಮಜ್ಜಿರ್ ಒಲ್ಪ ಊರಿರ್ನ ಎನ್ನ ಕಾರ್ಲ ಇರೆ ತುಳು ಬರ್ಕೊಂಡ. ಓಕೆ ಓಕೆ. ನನಗೆ ರೊಟ್ಟಿ ಮೀನು ಸಾರು. ಹೌದಾ, ನಿಮ್ಮದು ಚಾನಲ್ ಇದೆಯಾ ವಿನಯ್ ಅವರೇ? ಚಾನಲ್ ಇದ್ದರೆ ಹೇಳಿ, ಬ್ಲೂ ಕೊಡುವ. ಗುಂಡ, ಎಸ್ ಗುಂಡ, ಅದೇ ಗುಂಡ. ಸಂಪತಣ್ಣ ಗುಂಡ, ಕೃಷ್ಣ ಅಣ್ಣ ಗುಂಡ, ರಾಜಣ್ಣ ಗುಂಡ ಎಲ್ಲ ಹೋದ್ರಂತ. ಗುಂಡಾಡಿ ಗುಂಡ. ಕಮೆಂಟ್ ಹಾಕಿ ಅಲ್ಲ, ಎಂತ ನಿದ್ದೆ ಮಾಡಿದ್ರಾ? ಇಜ್ಜು ಚಾನಲ್ ಇಜ್ಜ. ಓಕೆ. ತುಳು ಬರ್ಪುಜಿ ಚಾ ಪರಿಹಾರ, ತುಳು ಬರಂದು ಚಾ ಪರಿಹಾರಕ್ಕೆ ಏನು ಅರೇ? ಓ ದೇವರೇ, ತುಳುಟ್ಟತೆ ಪನ್ಪುನು ಚಾ ಪರಿಹಾರ ಎಂದು ಗುದ್ದೊಡಿಯರು ನಮ್ಮ ಮಂಡಿ. ರಾಜಣ್ಣೆ ದೂರ ಪೋಯರು, ರಾಜಣ್ಣೆ ಎಸ್ಕೇರು ಬಲಣ್ಣ ದೂರ ಪೋಯರು. ನಾನು ಗುಂಡ ಅಲ್ಲ, ಒಳ್ಳೆ ಹುಡುಗ. ಹೌದಾ, ನಿಮ್ಮನ್ನು ನೋಡುವಾಗ ಗುಂಡನ ಥರ ಕಾಣುತ್ತೆ ಸಂಪತಣ್ಣ. ಇನ್ನೊಂದು ಯಾರಾದರೂ ವಿನಯ್ ಅವರೇ ಇದ್ದೀರಾ? ಇಲ್ಲಿ ಹೋದಿ. ಮುದ್ದು ಪುಟ್ಟ ಭಾವನ ಊರುಡು ಬರ್ಸ ಉಂಡುಗೆನಾ ಗೊತ್ತುಜ್ಜಿ. ಒಂದು ದಾದೆ ಬಾರನ ಬಾರ ಉಂಡೆ ಅಂಚ ಪಂಡ ದಾದೆ ಪುನೀತ್ ಬರ್ಸ ಉಂಡಿಗೆನ್ನ ಕರೆಕ್ಟ್ ಬನ್ಲಿ. ಇರೆಗ ಆಪುಜೀರ್ ಕಾಂಡ್ ಲಕ್ನಾಗ ಉಲ್ಟಲಾಕದಾರ ಅಂತ ಕೇನ್ಲೆ ಬಾವಟ ಬಾವಿಜ್ಜಿರ್ ಪೋತೀರ್ ಬಾವಿಜ್ಜಿರ್ ಪೋತೀರ. ಕಾರ್ಕಳ ಒಲ್ಪ ಇಲ್ಲ, ಕಾರ್ಕಳಡಿ ಪುನೀತ ಆತೆ, ಪುನೀತ ಹರೀಶ್, ಪುನೀತ್ ಪಂಡೆ. ಅಕ್ಕ ನಿಮ್ಮೂರಲ್ಲಿ ಮಳೆ ಇದೆಯಾ? ಹೌದು ಮಳೆ ಇದೆ. ವಿನ್ಯಾಸ್ ಮಳೆ ಇದೆ ಆಯಿತಾ, ಇಲ್ಲಿ ಜೋರು ಮಳೆ. ನಿಮ್ಮೂರಲ್ಲಿದೆಯಾ? ಬರ್ಸ ಉಂಡೆ, ಹಾಂ ಅವೇ ಬನ್ನಿ. ಇರೆಗ್ ನೆರ್ಪುಜರ್ ಲೈವ್ ಮಲ್ತಂಡ ಇಚ್ಚಿ ಲೈವ್ ಮಲ್ತಂಡದ ನೆರ್ಪು. ಪುನೀತ್ ನೋ ಮೈ ಹರೀಶಾ. ಓಕೆ ಓಕೆ. ಅದೆಂತ ಮತ್ತೆ ಎರಡು ಹೆಸರು ಇಟ್ಕೊಂಡದ್ದು? ಬಾವೇರ್ ಜೋರ ಪಾಪನ ಎರೆಗ್ ಗೊತ್ತು ಕೃಷ್ಣ. ನೀರು ಆ ಡೈಲಾಗ್ ಒಂಜಿ ಬುಡ್ಲೆ ಎಂಕ್ ಮಂಡೆ ಕೊರ್ಪಿದುಳ್ಳೇರು. ಮತ್ತೆ ಹೇಳಿ, ಏನು ವಿಶೇಷ ವಿನ್ಯಾಸ್ ಅವರೇ? ಹರೀಶ್ ಅವರೇ ಏನು ವಿಶೇಷ? ಬನ್ನಿ ಗೈಸ್, ಕಮೆಂಟ್ ಹಾಕಿ. ಮುದ್ದು ಬರ್ಸ ಉಂಡು ಪನ್ನೀರ್ ಚಿಲ್ಲಿ ಬೊಕ್ಕ ಪಲಾವ್ ಆರ್ಡರ್ ಮನ್ಪಿ ಸಾಗರ್ಡು ತಿನ್ಕ ನಮ್ಮ ಕಾರ್ಲಡು ಇಲ್ಲ ಅಂದೆ. ಆವು ರಾಜ್ಕುಮಾರ್ ಅಣ್ಣ ರಪ್ಪ ಬರ್ಪ ಇರು ರೆಡಿ ಮಲ್ತಿ. ನಮ್ಮೂರಲ್ಲಿ ಕೂಡ ಜೋರು ಮಳೆ. ಹೌದಾ, ಯಾವ ಊರು? ಯಾರಿಗೆ? ಯಾವ ಊರು? ಯಾರಿಗೆ ಬಾವರು? ಮುದ್ದು ಇರ್ನ ಡಿ ಪಿ ಕ್ಯೂಟ್ ಉಂಡು ಅಂದೆ. ಥ್ಯಾಂಕ್ ಯು ಸಂಪತಣ್ಣ. ಬಾವೇರು ಕಾಲ್ ಮಲ್ತೇರಾ? ಇರ್ನ ಅಜ್ಜೇರು ಕಾಲ್ ಮಲ್ತ. ನಾನು ಮೋಡೆಂದು ಮಂಡೆ ಬೆಚ್ಚೋಡಿಲ್ಲ ಇರು ಏನೇನೋ ಮಾತಾರ ಒಂದಿಲ್ಲಾರು ಪಾಪಿ.
ಬನ್ನಿ ಬನ್ನಿ ಗಾಯ್ಸ್, ಕಮೆಂಟ್ ಹಾಕಿ ಅಲ್ಲ. ಅದು ತಮಾಷೆಗೆ ಹೇಳಿದ್ದು ಹರೀಶ್ ಅವರು, ತಮಾಷೆ ಮಾಡಿದ್ದಾಯ್ತಾ. ಇವರು ಕೃಷ್ಣಣ್ಣ ಮತ್ತು ಸಂಪತ್ತಣ್ಣ ಎಲ್ಲ ತಮಾಷೆ ಮಾಡೋದು, ಹಾಗೆಲ್ಲ ಏನಿಲ್ಲ. ಹಾಯ್ ಸಿಸ್ ಗೀತಾ ಸಿಸ್, ಹಾಯ್, ಹೇಗಿದ್ದೀರಾ? ಎನ್ನ ಅಜ್ಜರಿರೇ ಕಾಲ್ ಮಲ್ಪೆ. ಅಜ್ಜಿಯರು ಪೋತಾರತೆ ಮೋಡ ಉಪ್ಪಡು ಬರ್ಸ ಬರೋಡಿ ಅಂಡ ಕತ್ತಲತ್ತೆ ಹರೀಶ್. ಇನ್ನು ರಜೆ ಪಾಡ್ಲಿ ಅವು ಎಡ್ಡೆ ಕತ್ತ ಅಂಡ. ನನ್ನೂರು ಕಾಸರಗೋಡು, ನಿಮ್ಮೂರು ಯಾವುದು? ನನ್ನೂರು ಕಾರ್ಕಳ ವಿನ್ಯಾಸ ಅವರು. ಹಾಗೆ ನನ್ನ ಚಾನಲ್ಗೆ ಕನೆಕ್ಟ್ ಆಗಿಲ್ಲ ಅಂದರೆ ಕನೆಕ್ಟ್ ಆಗಿ ಆಯಿತಾ. ಲೈಕ್ ಡನ್ ಸಿಸ್, ಥ್ಯಾಂಕ್ ಯು ಗೀತಾ ಸಿಸ್. ಹೇಗಿದ್ದೀರಾ? ಬಾಯ್ ಅಂತ ಹೇಳ್ತಿದ್ದಾರಾ? ಭಟ್ರೆ ಇರ್ಲ ಬಲೆ ಬೈಪಾಸ್ ಗರಡುಲ್ಲ ನಮ್ಮ ಮುದ್ದುಲ ಉಳ್ಳೇರು ಬರೀ ತಂದು ಪುಯ್ ಪುಯ್ ಪುಯ್. ಇನ್ನು ಚಿಕನ್ ಬುಡ್ಚವೆ, ಇನ್ನು ವೆಜ್ ಯಾವು ರಾಜ್ಕುಮಾರ್ ಅಣ್ಣ? ವೆಜ್ ಇಡವೆ, ವೆಜ್ ಇಡ್ದಾಲೆತ್ತಂಡ ಬನ್ನ. ಈರ್ನ ಹಸ್ಬೆಂಡ್ ಅದೇ ವರ್ಕ್ ಮಾಡಿ ಈ ಕೃಷ್ಣಣ್ಣ ಮಂಡೆ ಕೊರ್ಪೆತುಲು ಅಲ್ಲೇ ಮೂಲ ಕ್ವಶನ್ ಕೇಳಿ ನೀರೇ ಆನ್ಸರ್ ಮಾಡ್ಕೊಡಿ, ಹೆಂಗೆ ಗೊತ್ತಿತ್ತು. ಇದಕ್ಕೆಲ್ಲ ಕಾರಣ ಕೃಷ್ಣಣ್ಣ. ಲೈವಲ್ಲಿ ಒಂದು ಭಾಷೆ ಎಲ್ಲ ಎಲ್ಲಿ ಹೋದ್ರಿ ಸಂಪತ್ತಣ್ಣ? ಚಿಕನ್ ಜಪ್ಪು ಜೈನಿ ಇದು ಸೋಮವಾರತ್ತೆ ತಿನ್ಪೆ ಅಂತಿಪ್ಪೆ ತೊಂದರೆ ಅಜ್ಜಿ ಅಂಡ ಕೆಲವರು ತಿನ್ಪುಜೆ ಇರತ್ತೆ. ರಾಜ್ಕುಮಾರ್ ಅಣ್ಣೆ ಬೊಕ್ಕ ಮೇರೆ ಕೃಷ್ಣ ಅಣ್ಣ ಕೂಡ ತಿನ್ಪುಜೆ ಇರತ್ತೆ. ಇರೆಗೆ ಜಪ್ಪು. ಓ ನೋ ಮ್ಯಾರಿಡ್, ಓಕೆ ಸಾರಿ. ಓಕೆ ಓಕೆ ಹರೀಶ್. ಸಾಗರಡು ಚಿಕನ್ ತಿಕ್ಕುಜು ಪ್ಯೂರ್ ವೆಜ್ ಅಂತ ಓಕೆ ಅಂಚಂಡ ಓಕೆ. ಒಂದು ದಾದ ಬರ್ಸನೆ ಪುಜ್ಜು ದಾಯಿಗಿಂತ ಬಲೆ ಬಲೆ ಗೈಸ್, ಕಮೆಂಟ್ ಮಾಡಲಿ. ಪೂರ ಪೋಯಾರ 0 ತೋಜ ಒಂದುಂಡು ಒರಿಲ ತೋಜಾರ ಮಾರ. ಸಂಪತ್ತಣ್ಣ ಕೂಕು ಇರೆಗೆ ಬೆಳ್ಮನ್ ಗೊತ್ತಾ? ಗೊತ್ತು ಗೊತ್ತು, ಬೆಳ್ಮನ್ ಗೊತ್ತು. ಇರ್ನ ಬೆಳ್ಮನ ಪುನೀತ. ಸಂಪತ್ತಣ್ಣ ಉಲ್ಲಾರ ಪಾತಿರ್ಲಿ ಸಂತ. ಕೃಷ್ಣಣ್ಣ ಎಲ್ಲಿಗೆ ಹೋದ್ರಿ ಮಾರೆ? ಹಾಯ್ ಇರು ಬೆಳ್ಮಂದಾರ. ಓಕೆ ಓಕೆ. ಪಡುಬಿದ್ರಿ ಏರಿಯೇ ಸಂಪತ್ತಣ್ಣ ಆರು ಬೆಳ್ಮನ್ಗೆ. ಹಾಯ್ ಮುದ್ದು ಅವರೇ. ಜಗ್ಗು ಅಣ್ಣ ಹಾಯ್ ಹಾಯ್, ಗುಡ್ ಮಾರ್ನಿಂಗ್. ಕೋಡೆ ಎಂಚೆತ್ತಾರೆ ಇನಿ ಎಂಚೊಲ್ಲರು ಚಾಪರಿಯಾರ. ಉಂಡರೆ ಎಂಚಿನಿ ಕಾಂಡೆ ಒಣಸು ಮಾಡ್ತೀನಿ ನಾನು ತಿಂಡಿ ತಿಂದು ಬತ್ತೆ. ಈರುಂಡಾರ ಈರೆಲ್ಲ ಉಲ್ಟನಿಗೇನು ಉಂಡರೆ ಮಧ್ಯಾಹ್ನ ತಿಂಡಿ ತಿಂಡರಿಗೇನು ಸರಿ ಅಪ್ಪು. ಬೊಕ್ಕ ಈರು ಪನ್ಲೆ ಈರು ಉನ್ಲೆನಾ? ಓಕೆ ಓಕೆ ಉನ್ಕಾವೇ ಮುದ್ದು ಬೊಕ್ಕ ಸಮಾಚಾರ ಪನೋಡಿ ಸಂಪತ್ತಣ್ಣ. ಪನೋಡು ಬರ್ಸ ಒಂಥರ ಒಂದು ವಾತಾವರಣ ಫುಲ್ಲು ಚೇಂಜಸ್ ಉಂಡತ್ತೆ. ವರ್ಕ್ ಮಲ್ಪರ ಒಂಚೂರು ಮೈಂಡ್ ಬಲಿಪುಜಿ ಪೋಪುಜಿ ವರ್ಕ್ ಕತ್ತಲ ಉಂಡಿ. ಹಾಯ್ ಜಗ್ಗಣ್ಣ ಪನಂದುಲ್ಲೇರು ಕೃಷ್ಣಣ್ಣ. ಮಳೆ ದೊಡ್ಡ ಸಮಾಚಾರ. ಹೌದು ಸಂಪತ್ತಣ್ಣ, ಇವತ್ತು ಅದೇ ನನಗೆ ಒಂದು ಮಳೆ ಇವತ್ತೊಂದು ಮಳೆ ಬರಬಾರ್ದಿತ್ತು, ಆದರೂ ಬಂತು ಮಾರೆ. ಬರ್ಸ ಬರಂದೆ ಮರಿಯಲ್ಲ ಅವಂದಿ ಮರಿಯಲ್ಲ ಅಂಡ. ಹಾಯ್ ಮೂರ್ತಿ ಅಣ್ಣ ಅಂತ ಜಗ್ಗು ಅಣ್ಣ. ಎಲ್ಲಿ ಹೋದ್ರೆಲ್ಲ? ರಾಜ್ಕುಮಾರ್ ಅಣ್ಣ ಕೂಕು.
ಎಂತಾಯ್ತು ಕೃಷ್ಣಣ್ಣ ಈರು ಮುಸ್ಕುಬಾರ್ದು ಜಪ್ಪು ಯಾನ್ ಜಪ್ಪು ನೋಡಿ ಯಾನ್ ವೇಲೆದಲ್ಲ ಪೊಲ್ಲೆಗೆ ಉಲ ಇಲ್ಲ ಕಾರ್ದಿತ್ತು ಇದಾಯ್ದಲ್ಲ ಮೋಡ ಮೋಡ ಅದು ಉಲಾಯಿ ಪೊರ ಉರು ಹಾಪುಂಡು ದಾನಿ ಬಾರಿ ಕೋರಿಕೆ ಲೆಪ್ಪುಂಡು ಓ ಅವು ಬರಿತಲ್ಲದ ಕೋರಿ ಮುಲ್ಪ ಬರಿತಲ್ಲದ ಕೋರಿ ಅವು ಕಿಲೆಪು ಕೋರಿಗೂ ಬಾಯಿಗೆ ತೊಟ್ಟೆ ಕಟ್ಟೋಡು ಸರಿಯಾಗಿ ಮಳೆ ಬರಬೇಕು ಮಾರೆ ನಿಮಗೆ ಅಂತ ನಿಲ್ಲಿಸ್ಲಿಕ್ಕೆ ಆಗಲ್ಲ ನೀವು ದೊಡ್ಡ ವಿ ಐ ಪಿಯ ಹೌದೌದು ನಾನು ದೊಡ್ಡ ವಿ ಐ ಪಿ ಹಾರ್ಟ್ ಕೊಡ್ತಿದ್ದಾರೆ ಥ್ಯಾಂಕ್ ಯು ಕೃಷ್ಣಣ್ಣ ಬೇಲೆಗೆ ಬೊಪ್ಪರ ಹಾಂ ಒಲ್ಪ ಬೇಲೆ ಇರೇಗ ಮುಲ್ಪನೆ ಕಾರ್ಲಡೆ ಬೇಲೆ ಥ್ಯಾಂಕ್ ಯು ಕೃಷ್ಣಣ್ಣ ಕೋರಿ ಕೆರ್ಕನ ಬಯ್ಯ ಕಾಪುಂಡು ಬರಿತೆಲ್ಲದ ಕೋರಿ ಕೆರಂಡುಂಡತೆ ಏನನ್ನು ಕೇರು ಇರ್ಬೊಕ್ಕ ತೊಟ್ಟೆ ಇರ್ನ ಬಾಯಿ ಕಟ್ಟು ದಾಯಿಗೆ ಎನ್ನ ಬಾಯಿಗೆ ದಾಯಿಗೆ ಕಟ್ಟನು ಅಂದ ದಾದ ಬೇಲೆ ಆಫೀಸ್ ವರ್ಕಿ ದಾದ ಬೈಲೆ ಮುದ್ದು ಪುಟ್ಟ ಇರೆಗ್ ಗೊತ್ತುಂಡತೆ ಕೃಷ್ಣಣ್ಣ ಕೂಡ ಕೇಂದ್ರ ಇರ್ನ ಮಂಡೆ ಬಾತು ಬೀಜ ದಕ್ಕರ ಉಂಡ್ತತೆ ಬಲೆ ಬಲೆ ಗೈಸ್ ಬಲೆ ಬಲೆ ಬನ್ನಿ ಲೈಕ್ ಡನ್ ಅಲ್ಲ ಬತ್ತಿರು ಜಶ್ ಬ್ರದರ್ ಹಾಯ್ ಜಶ್ ಬ್ರದರ್ ಎಂಚೊಲ್ಲರ್ ಲೈಕ್ ಡನ್ ಥ್ಯಾಂಕ್ ಯು ಚಾ ಪರಿಹಾರ ದಾದಿ ತಿಂಡಿ ಚಾ ಪರಿಹಾರ ಬಾವೆ ಈ ಕೃಷ್ಣನೇ ಬೊಕ್ಕಲ ಬರ್ಪು ನಡೇಗೆ ಚಾಂಡೆ ದಾದಿ ತಿಂಡಿ ಗುಂಡ ಎಂಕ ಬೆಲೆ ಉಂಡಲ್ಪ ಬಲೆ ಜಗ್ಗಣ್ಣ ಕೂ ಅಲಕ್ಕ ಪೂಂಡು ದಾದಿ ಪ್ರಶಾಂತ್ ದಾದ ಪೋಂಡು ಪಂದೆ ಬೈಯಾಗ ಪಾರ್ಟಿ ಮಲ್ಪುಗ ಕೋರಿ ಆನ್ ಪುಜಂಕು ಅಂದ ಸಂಪತಣ್ಣ ಹಾಯ್ ಜಸ್ಟ್ ಬ್ರದರ್ ಅಂತ ಕೃಷ್ಣಣ್ಣ ಆರಾಮ ಬರ್ಸ ಪಂಡ ಹಾಂ ಬರ್ಸ ಉಂಡಿ ಅಂಚಿಜ್ಜ ಜಸ್ಟ್ ಬ್ರದರ್ ಜಗ್ಗಣ್ಣ ಅಡ್ಡಬೂರಿ ಅಲ್ಲೇ ಜಗ್ಗಣ್ಣ ತುಲೆ ಅಡ್ಡಬೂರಿ ಏರಿಗೆ ತುಷಾಂತ್ ಅರೆನೊಂಜಿ ಲಕ್ಕಲೆ ಮರ ಗುಂಡ ಅತ್ತಿ ಗುಂಡ ಓ ಜಗ್ಗಣ್ಣ ಇರ್ನ ಕೆವಿಕ್ ಒಲ್ಲೆ ನೋಡ್ದನ ಹಾಯ್ ಬ್ರೂಸ್ಲಿ ಅಯ್ಯೋ ದೇವ ತುಲೆ ತುಷಾಂತ್ ಪರ್ಸ್ನಲ್ ಏರ್ಲಕ್ಕೆ ಏನೊಚ್ಚು ಮಾರಲ್ಲ ಇವ್ರು ಇರ ಮಂಡೆ ಸಂಪದಣ್ಣ ಗಾಡಿಗೆ ಒರಿಯೆ ತಾಂಟಿನ ಮಾರ್ರೆ ಈ ರೆಂಚಿನ ರೋಡ್ ತೂವ ಪೋಪುನತ್ತ ತುಷಾಂತ್ ಹಾಯ್ ತುಷು ಅನ್ನ ಅಂತ ಜಗ್ಗಣ್ಣ ದಾದಾಂಡಿಯ ತುಷಾಂತ್ ಮಂಡೆ ಕೈ ದಿತ್ತಾರೆ ಹಾಯ್ ದಾದಾಂಡ್ ಸ್ವಲ್ಪ ಜರೀನ್ ಬಂದ್ಲೆ ಸರಿ ಪಂಡತ್ತ ನಾನು ಎಂಕ್ ನೆರ್ಪುನ ಇಜ್ಜಿ ಉಂತೈ ನಡೆಗೆ ಬತ್ತ ತಾಂಟಿನ ಮರ ಅಂದ ರಡ್ಡು ಬಿಡ್ತೋಡಾಗ್ಲಿ ಓಕೆ ಕೃಷ್ಣಣ್ಣ ಈರು ಬುಡ್ಪುಜಾರಿಂದ ಗೊತ್ತುಂಡು ಮೂರ್ತಿ ಬ್ರೋ ಹಾಯ್ ಅಂತ ತುಷಾಂತ್ ಕೆಲಸದಲ್ಪ ಲೈವ್ ಮಲ್ಪರ ಬಿಡ್ಬೇರ ಇಜ್ಜೆ ಅನ್ಪಿದ ಇಲ್ಲಿ ಪಂಡ ಉಲಾಯಿ ಹೋತು ಮಲ್ಪುಲಿ ತೊಂದರೆ ಇಜ್ಜಿ ಯಾ ಪಂಡ ವರ್ಕ್ ಮಲ್ತೊಂದೆ ಮಲ್ಪುನತ್ತೆ ಯಾನಿತ ಉಲಾಯಿ ಪೋಡ ತಾದಿ ತುಷಾಂತ್ ಬ್ರದರ್ ಹಾಯ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಿದ್ದಾರೆ ಮೂರ್ತಿ ಅಣ್ಣ ದಾದ ತಿಂಡಿ ಗುಂಡ ಅತ್ತೆ ಗುಂಡ ಎಂಕ್ 30,000ನಾ ಎಂಕ್ ದೋಸೆ ಜಗ್ಗಣ್ಣ ಇರೆಗ್ ದಾತ ಈರು ವರ್ಕ್ ಮಲ್ಪರ ಏಪ ಅಲ್ಪ ಪೂದು ಜಪ್ಪುನ ಇಜ್ಜಿಯ ಜಗ್ಗಣ್ಣ ಜಪ್ಪರ ನೀರ್ನ ಮಂಡೆ ಈರು ಸಿಒ ಮಲ್ಲ ರಡ್ಲ ಬೇಲೆ ಮಲ್ಪರ್ ಎಸ್ ಸಿಒ ಓ ದೇವರೇ
CEO पंड दादे CEO पंड अंच पंड दादे पल्ले फस्ट ಎಂಕ್ ಸೇಮಿಗೆ ಅಂದೆ ಸೇಮಿಗೆ ಬಜ್ಜಿಲ್ಲ ಸೇಮಿಗೆ ಉಪ್ಪಿಟ್ಟ ಹೂವು ಪಲ್ಲೆ ಫಸ್ಟ್ ಅವೇನು ತಿರ್ಗಲೆ ಓಸಿ ಓಕೆ ಯಾನ್ ಲೈವ್ ಆನ್ ಮಲ್ಪ ಬಾಯಿ ಬಲೆ ಅವ ಅತ್ತಿ ಯಾನ್ ಲೈವ್ ಆನ್ ದೀತೆ ಮಾರ ಮೇರು ಪನ್ಪುಂತಲೆಗೆ ತುಷಂತ್ ತುಷಂತ ಮಂಡೆಗೆ ಪಾಡ್ಲೆ ತುಕ ಪೋಪುನ ಏರಿ ಯಾ ಪೋಪುಚಿ ಯಾನುಲ್ಲ ಆ ತುಷಂತ ಮಂಡೆಗೆ ಒಂಜಿ ದೀಲೆ ಫಸ್ಟ್ ಓಕೆ ಅನ್ಪಿದಾಡ್ವೆ ಅಂದ ಮುದ್ದು ಪುಟ್ಟ ಜಪ್ಪರಿಗೆ ಇಲ್ಲಾಡ್ ಜಾಗಿಜ್ಜೆ ಏರಿ ಕೃಷ್ಣ ಮಧು ಅವರೇ ಹಾಯ್ ಹಾಯ್ ಹೇಗಿದ್ದೀರಾ ಎಂತ ಮರೆ ನೀವು ಚಾಕು ಎಲ್ಲ ತಂದಿದ್ದೀರಾ ಓಕೆ ಓಕೆ ಪೂರ ಬತ್ತು ಪಾಡ್ಲೆ ಬೊಕ್ಕ ಮಿತ್ತು ಹೋಲಿ ಅಂದ ಎಲ್ಲ ಮಂಡೆ ಪೆದ್ದು ಅಂತ ಹೇಳ್ತಿದ್ದಾರೆ ಹೌದಾ ಎಂತ ನಿನಗೆ ಚೋಚೋಕ್ಕೇನೆಂತ ಟಾಟಾ ಟಾಟಾ ಸಂಪದಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಇದು ಪೂರ್ತಿಯನ್ನ ಲೈವ್ ಸಪೋರ್ಟ್ ಮಾಡ್ತಾರೆ ಇರ್ನ ಲೈವ್ ಬತ್ತು ಜಿಡಲ್ಲ ಎನ್ನ ಲೈವ್ ಬತ್ತು ಸಪೋರ್ಟ್ ಮಾಡ್ತಾರೆ ಥ್ಯಾಂಕ್ ಯು ಅವೇ ಬರ್ಪೆ ಎನ್ನ ಲೈವು ಹಾಯ್ ಮಧು ಬ್ರೋ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಿದ್ದಾರೆ ಕೃಷ್ಣಣ್ಣ ಪೆದ್ದು ಟಿಫಿನ್ ಆಯಿತಾ ಹಾಂ ಟಿಫಿನ್ ಆಯಿತು ನಿಮ್ದಾಯ್ತಾ ನಿಮ್ದಾಯ್ತಾ ಏನು ತಿಂಡಿ ಬಾಯ್ ಆಲ್ ಅಂತ ತುಷಾಂತ್ ಮೂರ್ತಿ ಬ್ರೋ ಹಾಯ್ ಅಂತ ಹೇಳ್ತಿದ್ದಾರೆ ಮಧು ಅವರು ಎಂತ ತಿಂಡಿ ನಿಮಗೆ ಎಂತ ತಿಂಡಿ ಇತ್ತು ಇವರು ತುಷಾಂತ್ ಅವರು ಕೂಡ ಲೈವ್ ಮಾಡ್ತಾರೆ ಆಯಿತಾ ಅವರ ಲೈವ್ ಕೂಡ ಸಪೋರ್ಟ್ ಮಾಡಿ ಎಲ್ಲರೂ ಭತ್ತ ಜಿಂಡ ತೂಲೆ ದೀಪು ಜೀರೇನ ದಾದ ಮಲ್ಪೆ ಬಂದು ಟೇಕ್ ಕೇರ್ ಓಕೆ ಸಂಪತಣ್ಣ ಇನಿ ಮಧ್ಯಾಹ್ನ ಲೈವ್ ಮಲ್ಪಲೆ ತುಕ ಅಲ್ಲ ಆವತ್ತು ಆ ಗುಡ್ಡೆ ಪೊದ್ದೆ ಬೆಟ್ಟದ ಮೇಲೆ ಎಲ್ಲ ಹತ್ತಿ ಎಲ್ಲಿಗೆ ಹೋಗ್ತಾ ಇದ್ದೆ ಅದಾ ನಾನು ಮನೆಗೆ ಹೋಗ್ತಿದ್ದೆ ನನಗೆ ಮನೆ ಉಂಟಲ್ಲ ಮನೆಗೆ ಹೋಗ್ತಿದ್ದೆ ಎಂತ ಹೇಳಿದ್ದು ಸರಿ ಅಲ್ವಾ ಟಾಟಾವೇ ಟಾಟಾ ಸಂಪತಣ್ಣ ಮೆಲ್ಲಬೋಲೆ ಜಾರುಂಡು ಬರ್ಸತ್ತೆ ಮನೆ ಅಷ್ಟು ದೂರನಾ ಹೌದೌದು ಅಷ್ಟು ದೂರ ಉಂಟು ಇವರೆಲ್ಲಿ ಹೋದ್ರು ಕೃಷ್ಣಣ್ಣ ಎಲ್ಲಿಗೆ ಹೋಗಿದ್ದೆ ಅಂದರೆ ಇಲ್ಲೇ ಇದ್ದೇನೆ ಇರಗ ಜಾರು ಇಂಕ ಜಾರು ಸ್ಟಡಿ ಇಲ್ಲ ಅಂದ ಗೊತ್ತಾಪನು ಸ್ಟಡಿ ಇಲ್ಲ ಅಂತ ಲೋಕೇಶ್ ಅಣ್ಣ ಹಾಯ್ ಎಂಚಲ್ಲರ್ ಲೋಕೇಶ್ ಅಣ್ಣ ಶಾಪರಿಯರ ಲೋಕೇಶ್ ಅಣ್ಣನ ಆಗಮನವಾಗಿದೆ ಚಾಂಡ್ ದಾದ ಸ್ಪೆಷಲ್ ಗುಂಡ ಉಂಡತೆ ಅವು ಸ್ಪೆಷಲ್ ಇರಗದಾದೆ ಆವತ್ತು ಮನೆ ಬಿಟ್ಟು ಅಷ್ಟು ದೂರ ಎಲ್ಲಿಗೆ ಹೋಗಿದ್ದಂತೆ ಮನೆ ಬಿಟ್ಟು ಎಲ್ಲಿಗೆ ಹೋಗುದು ನಾನು ಆಫೀಸಿಂದ ಮನೆಗೆ ಹೋಗ್ತಿದ್ದೆ ಅಷ್ಟೆ ದಾದಾ ಸ್ಪೆಷಲ್ ಗುಂಡ ಉಂಡತೆ ಅವೇ ಸ್ಪೆಷಲ್
ಅಯ್ಯೋ ಸ್ವಾಮಿ, ಎಂತ ಮಧು ಅವ್ರಿ, ಗೋಧಿ ದೋಸೆ ಚಟ್ನಿ ಅಂದೆ. ಗಾಡಿಲ ಇಲ್ವಾ ಎಲ್ಲಿ ಮುದ್ದು? ಎಂತ ಜಗ್ಗಣ್ಣ ಹೇಳಿ. ಡ್ಯೂಟಿ ಇಲ್ವಾ? ಡ್ಯೂಟಿಗೆ ಬಂದಿದ್ದೇನೆ ಲೋಕಿ ಬ್ರೋ ಅಂತ ಹೇಳ್ತಿದ್ದಾರೆ ಜಗ್ಗಣ್ಣ. ಬರ್ಸ ಉಂಡಾ? ಹಾಂ ಬರ್ಸ ಉಂಡಿ ಜಗ್ಗು ಬ್ರೋ ಅಂತ ಲೋಕೇಶ್ ಅಣ್ಣ ಹಾಯ್ ಅಂತ ಹೇಳ್ತಿದ್ದಾರೆ. ಹಾಯ್ ಹಾಯ್. ಯಾರಿಗೆ? ಲೋಕೇಶ್ ಅಣ್ಣನ. ಸರಿ ಪೆದ್ದು ಬರ್ತೀನಿ ಇರು. ಎಲ್ಲಿಗೆ? ಬನ್ನಿ ಬನ್ನಿ, ಎಲ್ಲಿಗೆ ಬರ್ತೀರಾ? ಬನ್ನಿ. ಇಜ್ಜಿ ಜಗ್ಗಣ್ಣ ಉಲಾಯಿ ಕೆಲಸ ಯಾನು ಓಪನ್ ಮಾಡ್ತಿಜ್ಜಿ ಅಂಚ ಬರ್ತದ ಓಪನ್ ಮಾಡ್ತಾರ ಆಯ್ಚಿ ಆಫೀಸ್ ಓಪನ್ ಮಾಡ್ಕೊಡತ್ತಿ ಇತ್ತೆ ಓಪನ್ ಮಲ್ತ ಬಸ್ಸಿಗೆ ರಜೆ ಇಜ್ಜಿ ಯಾನೇನು ಸ್ಕೂಲಿಗೆ ಹೋಗ್ನ ವರ್ಷ ರಜೆ ಕೊರ ಸ್ಕೂಲಿಗೆ ರಜೆ ಇಜ್ಜಿನಿ. ಹಾಯ್ ಬಕ್ಕ ಕವಿತ ಪಂಚಾಯತಿಲಲ್ಲ ನಿಂಗೆ ಡೌಟ್. ಬರ್ಸ ಬತ್ತಂಡ ತಿನ್ ಕಾಂಡೇನೆ ಬರ್ಸ ಮಾರು ಅಂದಿ ಅಯ್ಯೋ ದೇವರ ಪೋಡು ಅಲಕ್ಕ ಅವು ಹೊಸತ್ತು ದೆತೊಂಡು ಪರತ್ತು ತಿತ್ತು ಮೊಬೈಲಿ ಹೊಸತ್ತು ದೆತೊಂಡು ಒಂದು ಪರತ್ತಿತ್ತ ಮೊಬೈಲ್ ತಿತ್ತು ಬಂದು ನನ್ನದೇ ತಗೊಂಡು ಅಂದು ಎಲ್ಲ ಶುಕ್ರವಾರ ಅಂಚದೆ ತೊಂಡು ನೀರಿಪ್ಪ ಪಾರ್ದು ಬಿಟ್ಕ ನಂದು ಉಲಾಯಿ ತೋರುಂಡೆ ಬರ್ಸಗಿ ಬರ್ಸನ ಒಂದು ನಿಮಿಷ ತೋಜವ ಅವು ಉಲ ಹಿಡಿದು ನೀರುಂಡತ್ತೆ ನೀರು ಬೂರುಂಡು ಅಂಚ ಗೊತ್ತಾಂಡತ್ತೆ ಅರೆಗೆ ರಜೆ ಕೊರ್ಪುನ ಪೊಕ್ಕಡೆ ಬೇಲೆಗೆ ಹೋದು ಪೊಕ್ಕಡೆ ಕುಲ್ಲೈ ಮತ್ತು ರಮಂಡ ದಾದಿ ಮೊಬೈಲ್ ಡಮಾರ್ ಅಂದಿ ಮೊಬೈಲ್ ಬೂರ್ನಿ ತಿರ್ತು ಯಾಂಡ ಮರತ್ತು ಮೊಬೈಲ್ ಡಮಾರ್ ಓಕೆ ಅಂಚಣ್ಣ ಮಧ್ಯಾಹ್ನ ತಿಕ್ಕುವ ಮಧ್ಯಾಹ್ನ 3 ಗಂಟೆಗೆ ಅವೇ ಬಾಯ್ ಬಾಯ್ ಬಾಯ್. ಹೊಸತು ಮೊಬೈಲ್ ದೆತ್ತಿ ಬೊಕ್ಕ ನಿಕ್ಲೆ ತೋಜವ ಮೊಬೈಲ್ ಎಂಚೋಂಡು ಮುದ್ದುನ ಆಯ್ದಡಮ್ಮ ಆಯ್ದು ಅಂದಿ ಅವು ಇದನ್ನೆಲ್ಲ ಸ್ವಿಚ್ ಅಪ್ ಅಂಡ 1 ಗಂಟೆ ಬೋರ್ಡ್ ಅವನವರ ಉಲಾಯಿ ತೋರುಂಡು ಕೊಡವ ತಂದು ಕೆಲಸ ಮಾಡ್ತಿ. ಓಕೆ ಓಕೆ ಕಂಪು ಪಾಡಿಯ ನೀರ್ದಾನೆ ಬರ್ಪುಜ್ಜಿ ಸರಿ ಅನ್ನ ಬೈ ಎಡ್ತಿಕ್ವೆ 3 ಗಂಟೆಗೆ ಓಕೆನಾ. ಟಾಟಾ ನಿಕ್ಲೆಗ್ ಥ್ಯಾಂಕ್ ಯು ಲೋಕೇಶ್ ಅಣ್ಣ, ಜಗ್ಗು ಅಣ್ಣ ಥ್ಯಾಂಕ್ ಯು, ಕೃಷ್ಣಣ್ಣ ಥ್ಯಾಂಕ್ ಯು, ಸಂಪತ್ತಣ್ಣ ಥ್ಯಾಂಕ್ ಯು. ಜಗ್ಗು ಅಣ್ಣ ಲೈವ್ ಮಲ್ಪ್ಲೇರ್ ಒಂಜಿ ಟಾಟಾ ಬಾಡ್ಲೆ ಮಾರ ಓ ಲೈಕ್ ಡನ್ ಥ್ಯಾಂಕ್ ಯು. ಟಾಟಾ ಬಾಡ್ಲೆ ತುಕ ಈಡ್ ದಾದನೆ ನಡಕೇನುವೆ ಪಂಡ ರತೆ ಎಂಕೆ ಮದತ್ ಬೋತುನ್ಗೆ ಯೋಚನೆ ಮಲ್ತು ಕೇನುವೆ ದಾದಿಂದ ಅವೇ. ಟಾಟಾ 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 ಗೈಸ್ ಟಾಟಾ ಥ್ಯಾಂಕ್ ಯು ಸೋ ಮಚ್. ಯಾವ ಇತ್ಯಾವ ಪೋಲೆ ಬೆಲೆ ಓಕೆ ಓಕೆ ಲೊಕೇಶನ್